ನಮಸ್ತೆ ಮಾತೆರೆಗ್ಲ ಇನಿ ಮರವಾಯಿ ಪುಂಡಿ ಮಲ್ಪುಗ ಉಂದುಲ ಒಂಜಿ ಮೋಸ್ಟ್ ರಿಕ್ವೆಸ್ಟೆಡ್ ರೆಸಿಪಿ ಬಾಯ್ಲ್ ರೈಸ್ ನಾನು ಈ ಲೋಟೆಡ್ ರಡ್ಡು ಲೋಟೆ ನಾನು ಎದ್ದೀತೆ ಒನಸ್ ಮಲ್ಪುನ ನಮ್ಮ ಬಾಯ್ಲ್ ರೈಸ್ ಓಲಾಪುಂಡು ಕಜಾರಿ ರಾತ್ರಿ ಇಡೀ ನಾನು ಎದ್ದೀತೆ ಕಾಂಡೆವನಾಗ ಇಂಚ ಲಾಯ್ಕ್ ನಾನು ಎದೊಂದು ದಿಕ್ಕ ದೀತೆ ನಾನು ಬೊಕ 1 kg ದಾತ ಮರವಾಯಿ ಒಂದುಲ ವಾಶ್ ಮಾಡಿ ಓಡು ಇತ್ತೆ ಈ ಅರಿನ್ ನಮ್ಮ ಕಡೆವರೆ ಪಾಡ್ಗ ತರಿ ತರಿ ಕಡೆಂಡ ಯಾವುದಲ್ಲ ಸಣ್ಣ ಉಡ್ಪಂದಿಜ್ಜಿ ಹೊರತೆಯನ್ ಕಡೆ ಚುಚು ನೀರು ಪಾಡ್ದು ಇಂಚ ದಪ್ಪನೆ ಕಡೆದೆ ಅಂಚದವಿಂದಲ್ಲ ಬೆಚ್ಚ ಮಲ್ಪೋಡು ಪಂದಿಜ್ಜಿ ಡೈರೆಕ್ಟ್ ನಮ್ಮ ಅಕ್ಕ ಪುಂಡಿ ಮಲ್ಪುಲಿ ಇತ್ತೆ ಅನ್ ಬಾಜನು ಕಲಿದಿ ಒಂದುಲ್ಲೆ ಅವು ಕಲಿದ ಒಂತೆ ಪಾಡ್ದು ಕಡೆಲಿ ದಾಯಿ ಪನ್ನಾಗ ಅವು ತಿರ್ಕೂಜಿ ಮಿಕ್ಸರ್ದ ಬ್ಲೇಡ್ ಪನ್ನಾವು ಚುಚು ನೀರು ಪಾಡ್ನು ಇದು ಸೆಕೆಂಡ್ ಟೈಮ್ ಲಂಚೆನೆ ನಾನು ಹೊರನೆ ಪಾಡ್ದು ಕಡೆವು ಜೊಂತೆಂತೆನೆ ಪಾಡ್ದು ಕಡೆವು ಸಣ್ಣ ಬೊಡ್ಚುಂದು ಜರಿ ಜರಿ ಪನ್ಪೇರತ್ತ ತರಿ ತರಿ ಆಂಡ ಯೌಂಡು ಬೊಕ್ಕ ಕಿತ್ತೆ ಸೆಕೆಂಡ್ ಟೈಮ್ಗೆ ಅಂತ ತಾರೈ ಪಾಡುವೆ ತಾರಯ್ಯನು ಮೂಜಿಗಡಿ ಪಿರೆ ದೀತೆ ಒಟ್ಟು ಮರುವಾಯಿಗ್ಲ ಪುಂಡಿಗ್ಲ ಪಂದು ತಾರೈ ಪಾಂಡ ಮಸ್ತ್ ರುಚಿ ಹಾಪುಂಡು ಇತ್ತೆ ತಾರೈ ಪಾಡ್ದಾಯಿನೇ ಒಂತೆ ನೀರು ಪಾಡ್ದು ಅಂಚೆನೆ ಕಡೆಗ ನಮ್ಮ ಒಂದೇನು ಸೆಕೆಂಡ್ ಟೈಮ್ದಲ್ಲ ಅಂಚೆನೆ ಒಂತೆ ತರಿ ತರಿ ಆದ ಕಡೆಗಲ್ಲ ಆಯ್ಕೆ ಹಾಪುಂಡು ಚೂರು ಉಪ್ಪು ಪಾಡುನ್ಲೆ ಫಸ್ಟ್ ದೆಕ್ ಚೂರು ಉಪ್ಪು ನೆಕ್ ಚೂರು ಉಪ್ಪು ಲಾಸ್ಟ್ ಕಡೆ ನೆಕ್ ಚೂರು ಉಪ್ಪು ಅಂಚ ಒಂದಿತ್ತೆ ಆಂಡಿತೆ ಥರ್ಡ್ ಟೈಮ್ದ ಪಾಡೊಂದುಲ್ಲೆ ನಾನು ಐಕಲ್ ಅಂಚೆನೆ ಒಂತೆ ಉಪ್ಪು ಪಾಡ್ದು ಕಡೆಗ ಬೊಕ್ಕ ಯಾನಿತ್ತೆ ಒಂದೇನು ಪೊಡಿ ಮಲ್ತೀನಿ ದಾಯಿ ಪನ್ನಾಗ ನೀರು ಪಾಡಂದೆ ಲಾಸ್ಟ್ದ ಪೊಡಿ ಮಲ್ತೆ ಅವು ನೀರಾದಿತ್ತಂಡ ಫಸ್ಟ್ ದನಿಗೂ ಲಾಸ್ಟ್ಗೆ ಪೊಡಿ ಮಲ್ತು ಪಾಡೋಡು ಸಣ್ಣ ಪೊಡಿ ಮಲ್ತು ಪಾಡಲಿ ಪನ್ನ ಕೈಗೆ ತಿಕ್ಕುನ ಜರಿ ಜರಿ ಅದಾಗ ಅವೇನು ಐತೊಟ್ಟು ಬೀರವನಾಗ ಉಪ್ಪು ಪಾಡ್ದು ಕಡಿದಿನ ನಮ್ಮ ಪುಂಡಿದ ಬಂದ ಲಾಯ್ಕ್ ಗಟ್ಟಿ ಹಾಪುಂಡು ಅಂಚ ನಮ್ಮ ಕಾಯೋಡು ಬಂದಿಜ್ಜಿ ಅಪ್ಪಗ ನಮಗೊಂತೆ ಟೈಮ್ ಸೇವ್ ಹಾಪುಂಡು ಬೊಕ್ಕ ಬೇಗಲ ಹಾಪುಂಡು ಪುಂಡು ತುಲಿ ಈತು ದಪ್ಪ ಬೈದಂಡು ಬಂದದ ಹದ ಇಂಚ ಕಟ್ಟರೆ ತಿಕ್ಕೊಡು ತೂಲಿ ಒಂಜಿ ವೇಳೆ ನೀರಾಂಡನೆ ಕುಲವೇನು ಬೆಚ್ಚ ಮಲ್ತೋನ್ಲೆ ಒಗ್ಗರಣೆ ಬೊಡ್ಚಿ ಡೈರೆಕ್ಟ್ ಬೆಚ್ಚ ಮಲ್ತೋನ್ಲೆ ಒಗ್ಗರಣೆ ಪಾಡ್ನವ್ರು ಪಾಡುವೆ ನಮ್ಮ ಮರುವಾಯಿಗೆ ಒಗ್ಗರಣೆ ಪಾಡುವ ಅಂಚ ಅದು ಈತು ಗಟ್ಟಿ ಕಡೆದು ನಮ್ಮ ನ್ಯೂಟ್ರಲೈಸ್ ಮಲ್ಪ ಇತ್ತೆ ಚಿಡು ಯಾನು ಮರುವಾಯಿಗೆ ನೀರು ಪಾಡ್ದು ಪುಂಡಿ ಬೇಯೊಂದುಂಡು ಬೇಯರ್ದೀಕ ಇಂಚಿಡಿ ಯಾನು ಬಾಯಿ ಮುಚ್ಚಿದ್ದು ಪೂರ ದಿವೊಂದುರ್ಲೆ ಅಂತೊಂದುರ್ಗು ಇಂಚಿಡು ಮರುವಾಯಿಗೆ ನೀರು ಪಾಡ್ದು ಉಪ್ಪು ಬೊಕ್ಕ ಮಂಜೋಲು ಪಾಡ್ದು ಯಾನು ಅವು ಬಾಯಿ ಬಿಡೋಡು ಅಂಚಾದು ಅಂತೆ ಬೇಯ್ಪವನು ಚೂರು ಬೇಯ್ಪಂಡೆ ಒಂಜಿ ಸಿಕ್ಕೆ ಕೊರಂಡೆ ಉಂಡು ಅವು ಏನು ಚಪ್ಪೆ ಅವರ ದಿವೊಂದುರ್ಲೆ ಮರುವಾಯಿನ ಮೂಲು ಪ್ಯಾನ್ ದೀತೆ ಯಾನು ಒಂಜಿ ತಪ್ಪದ ಐಕ್ 2-3 ಚಮಚ ತಾರದೆಣ್ಣೆ ಪಾಡೊಂದುರ್ಲೆ ಒಂಚೂರು ಫ್ರೈ ಲಾಯ್ಕ್ ಹಾಪುಂಡು ಅವು ಮುಂಚಿ ಐಕ್ ಒಂಚೂರು ಇನ್ನು ಎಣ್ಣೆ ಪಾಡೊಂದುರ್ಲೆ ಯಾನು ಎಣ್ಣೆ ಪಾಡ್ದಾಯಿನೇ ಒಂಜಿ ಇರುವ ಬೇಡಗಿ ಮುಂಚಿನ ಫ್ರೈ ಮಲ್ತೆ ಯಾನು ಮತ್ತು ಕೆಂಪಾಂಡವು ಕೆಂಪ ಒಂದು ಬನ್ನಾಗ ಸ್ಲೋದಿದು ಒಂಜಿ 1/4 ಟೀ ಸ್ಪೂನು ಮೆಂತೆ ಪಾಡಿಯೇನು ಐಕ್ ಅವೇನೊಂಚೂರು ಫ್ರೈ ಮಲ್ಪುಗ ಪಕ್ಕ ದಪ್ಪ ತಳತ ಕಾವಲಿ ಉಂಡು ಅಂಚದು ಬಣ್ಣಲೆ ಅಂಚದು ಪಕ್ಕ ಕಾಯಿ ಉಂಡು ಇತ್ತೆ ಅವು ತವ ಮಸ್ತ್ ಕಾಯ್ದುಂಡು ಅಂಚದು ಅವು ಪಕ್ಕ ಫಟಾಫಟ್ ಬ್ರೌನ್ ಆತುಂಡು ಇತ್ತೆ ನಮ್ಮ ಒಂಜಿ 2 ಚಮಚ ಜೀರಿಗೆ ಪಾಡ್ಗ ಜೀರಿಗೆ ಎಲ್ಲ ಅಂಚೆನೆ ಪಕ್ಕ ಕಾಯಿ ಉಂಡು ನಿಕ್ಕುಲು ತವ ದಪ್ಪ ಪಸೊಂಡಾಡ ಬೇಗ ಹಾಕೊಂಡು ಕಂಚೂಜಿ ಉಂಡು 2 ಚಮಚ ಪಾಡಿಯಾನು ಒಂದು ಲಂಚನೆ ಚೂರು ಪಟ ಹಾಕೊಂಡು ಮುಂಚಿದಲ ಕಾಯಿ ಮಸ್ತ್ ಹದ ಕಾಯ್ದಿತ್ತುಂಡು ಅಂಚ ಅದು ಒಟ್ಟಿಗೆ ಪಾಡೊಂದುಲ್ಲೆ ಸಪ್ರೇಟ್ ಮಲ್ತದ ಕಾಯಿ ಅವನಾಂಡ ಸಪ್ರೇಟ್ ಮಲ್ತದ್ಲ ನಿಕ್ಕುಲು ಸಾಮಾನನ್ನು ಕೊತ್ತವನೊಲಿ ಬೊಕ್ಕ ಇತ್ತೆ ನಮ್ಮ ಕೊತ್ತಂಬರಿ ಪಾಡ್ಗ ಕೊತ್ತಂಬರಿಲ ಅಂಚೆನೆ ಯಾನು ಒಂಜಿ 4 ಟೀ ಸ್ಪೂನ್ ದಾತು ಪಾಡೊಂದುಲ್ಲೆ ಆತು ಬೋರ್ಡ್ ಹಾಪುಂಡು ಕೊತ್ತಂಬರಿ ಒಂಜಿ 2 3 4 ಪಾಡ್ಯ ತಾರಯ್ಯ ಒಂಜಿ ಇಡೀ ಕೆತ್ತೊಂದೆ ಫುಲ್ಲು ಕೆತ್ತೊಂದೆ ತಾರೈ ಐಕ್ಯಾನ ಅರ್ಧ ಗಡಿ ಪಾಡ್ಯೆ ಒಂದೇಕ್ ಇಡೀ ಬೋರ್ಡ್ ಹಾಪುಂಡು ಪನ್ನಾಗ ಒಂದು ಪುಂಡಿಲ ಜಾಸ್ತಿ ಹಾಪುಂಡು ಬೊಕ್ಕ ಅರೆಪುಲ ಜಾಸ್ತಿ ಬೋರ್ಡು ಪುಂಡಿ ಪಾಡ್ನೆಟ್ ಹಸ್ರಾದು ಒಂದೇನು ಫ್ರೈ ಮಲ್ಪುಗ ನಮ್ಮ ಕೆಂಪಾವಾಡು ಅದ ಕೆಂಪ ಒಂದು ಬಂದ್ ಮಲ್ಪಲೆ ಬೊಕ್ಕ ತವತ ಬೆಚ್ಚೋಗೆ ಅವು ಹೀಟಿಗೆ ಕಾಯಿ ಉಂಡು ಸಾಮಾನು ಮತ ಇತ್ತೆ ಆಂಡೊಂದು ಫ್ರೈ ಆತುಂಡು ಲಾಯ್ಕಾದು ಇತ್ತೆ ನಾನು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದ್ದು ಪಾಡೊಂದುಲ್ಲೆ ಯಾವುದಲ್ಲ ಫ್ರೈ ಆವಡ್ ಪಂದಿಜ್ಜಿ ಪಜ್ಜಿ ಎಡ್ಡೆ ಹಾಪುಂಡು ಫ್ರೈ ಮಲ್ಪೋಡು ಪಂದಿಜ್ಜಿ ಲಾಸ್ಟ್ಗೆ ನಿಗುಲು ಬಂದ್ ಮಲ್ತೀನಿ ಎಲ್ಲ ಪಾಡೋಲಿ 2 ಬೆಳ್ಳುಳ್ಳಿಲ ಪಾಡೊಂದುಲ್ಲೆ ದಾಯಿ ಪನ್ನಾಗ ಅವು ನಾನ್ ವೆಜ್ ಪನ್ನಾಗ ಒಂದು ಮರುವಾಯಿ ಫಿಶ್ದ ಲೆಕ್ಕನೆ ಅವು ನೀರಡಿಪ್ಪು ನಂಚಾದು ನಮ್ಮ ಐ ಕಾಯಿನ 10 ಇಂಗ್ರೀಡಿಯೆಂಟ್ಸ್ ಪಾಂಡ ಬೆಸ್ಟ್ ಹಾಕೊಂಡು ಬೊಕ್ಕ ಇತ್ತೆ ಗ್ಯಾಸ್ ಆಫ್ ಮಲ್ತೆ ಆಫ್ ಮಲ್ತದು
ಒಂಜಿ ಚೂರು ಒಂಜಿ ಪುಲ್ಕಟೆ ದಾತಿ ಅನ್ನು ಪುಳಿ ಪಾಡೊಂದುಲ್ಲೆ ಸಾಧಾರಣ ಒಂಜಿ ಪುಲ್ಕಟೆ ದಾತಿ ಹಾಕೊಂಡು ಆತೆಯವು ಪುಳಿ ಜಾಸ್ತಿ ಬೊಡ್ಚಿ ಮೂಲೊಂದು ಕಜಿಪುಗಾಂಡ ಪುಳಿ ಜಾಸ್ತಿ ಚೂರು ಬೋಡ ಹಾಕೊಂಡು ಒಂದೇ ಈತೆಯವು ಪುಳಿ ಮರುವಾಯಿಗೆ ಜಾಸ್ತಿ ಪುಳಿ ಬುಡ್ಚಿ ನಾನು ಒಬ್ಬಕೊಂಚೂರು ಬಾಯಿಗೆ ಎಡ್ಡೆ ಹಾಪುಜಿ ಅಂಚಾದ ಪುಳಿ ಪಾಡೊಂದುಲ್ಲೆ ನಾನು ಒಂದೇ ಕೀತು ಒಂಜಿಡಿ ತಾರೈನಿ ನಾನು ಫುಲ್ಲು ಪಾಡಿಯೆ ಇತ್ತೆ ಈ ಸಾಮಾನನ್ನು ಪೂರ ನಮ್ಮ ಮಿಕ್ಸಿಗೆ ಕಡೆವರೆ ಪಾಡ್ಗ ಒಂಜಿ ಚೂರು ಮಂಜೂರನ್ನ ಪಾಡೊನ್ಲೆ ಎಡ್ಡೆ ಹಾಕೊಂಡು ಕೆಲವೆರೆಗೆ ಕಿರುಂಬುಂಡು ಒಂದು ಮರುವಾಯಿ ಹಾಪುಜಿ ಎಲರ್ಜಿ ಹಾಕೊಂಡು ಅವು ಕೊಯ್ಯ ಮತ್ತು ಇಟ್ಟಿತ್ತಂಡು ಎಲರ್ಜಿ ಲೆಕ್ಕ ಹಾಕೊಂಡು ಅಂಚಾದ ನಿಕ್ಕಲು ಮಂಜೋಲ್ ಪಾಡೋ ನೋಡಿ ಮಸ್ತ್ ಕಡೆಗ ಒಂದೇ ನೀರು ಪಾಡ್ದು ಕಡೆಗ ಸಣ್ಣ ಮಲ್ಪುಗ ಇತ್ತೆ ತುಲೆ ಆ ಮರುವಾಯ್ದ ಬೇಯ್ಪದಿನೇನು ಚಪ್ಪೆ ಬೇಕು ಅರ್ಧ ಐತ ಕಲೆತೆ ಐನಾತು ಐತ ಕಲೆತೆ ಅನು ಓಡು ಕಮ್ಮಿ ಮುಂದೆ ಒಂಜಿ ಸೈಡ್ದ ಓಡು ಕಲೆಂಡ ಆಂಡು ಇತ್ತೆ ಒಂಜಿ ಬಿಸಾಲಿಗೆ ಅವೇ ಬಿಸಾಲಿಗೆ ಐನೆಡ್ದು ಆಜಿ ಚಮಚ ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚ ಇವಾಗ ಸಾಸೆಮಿ ಪಾಡಿಯ 2 ಚಮಚ ಬೊಡ್ಚಿ ಒಂಜಿ ಚಮಚ ಉಂಡು ಮಲ್ಲ ಚಮಚೋಡು ಕಿನ್ನೆ ಸಾಸೆಮೆವು ಅವು ಪಟ ಒಂದು ಉಂಡು ಅವು ಪುಡವನಾಗ ಕರಿಬೇವು ಪಾಡ್ಗ ನಾವು ಬೇಸೊಪ್ಪು ಪಾಡ್ಗ ಅವಳು ಫ್ರೈ ಹೊಡಿತಾನೆ ಪೆಪ್ಪರ್ ಮಾತ್ರ ಪಾಡೊಂದುಲ್ಲೆ ದಾಯಪನ ಕಡೆವನ ಪಾಡ್ದು ನಂಚದು ಒಗ್ಗರಣೆ ಪಾಡೊಂದುಲ್ಲೆ ಪಾಡ್ನು ಬೊಡ್ಚಿ ಒಂಜಿ ನೀರುಳ್ಳಿಲ್ಲ ನಂಚನೆ ಪಾಡೊಂದುಲ್ಲೆ ಫ್ರೈ ಮಲ್ಪರೆಗ್ ಮರೆಪ್ಪುಗು ನಿಕ್ಕುಲು ನೀರುಳ್ಳಿ ಪಾಡ್ದಾರು ಮೂಲ ಪಾಡೋಡು ಒಗ್ಗರಣೆಗೆ ಒಂದು ಮರುವಾಯಿಗೆ ಎಡ್ಡೆ ಹಾಕೊಂಡು ಕಮ್ಮೆನ ಹಾಪುಂಡು ಪೆಪ್ಪರ್ ಕಡೆವನಾಗ ಪಾಡಿ ಒಗ್ಗರಣೆಗೆ ಪಾಡ್ನು ಬೊಡ್ಚಿ ನೆನಪುದಿಲ್ಲೆ ನಾನು ಕಡೆವನ ಪಾಡ್ದು ಜಂಚಾದ ಒಗ್ಗರಣೆ ಪಾಡೊಂದುಲ್ಲೆ ಎಡ್ಡೆ ಹಾಪುಂಡು ಒಂದುಲ ಫ್ರೈ ಆದು ಬೊಕ್ಕ ಇತ್ತೆ ಒಂಚೂರು ಕೆಂಪಾವಾಡು ಕೆಂಪಾಯಿನ ಮರೆಪ್ಪು ಪಾಡ್ಗ ಕಡೆದಿತ್ತಿನ ಸೊ ಇತ್ತೆ ಅರೆಪ್ಪುಲ ಸಣ್ಣ ಆತಿನ ಯಾನು ಪಾಡೊಂದುಲ್ಲೆ ಗಟ್ಟಿ ಕಡೆದೆ ಯಾನು ನಾನು ಒಂದೇ ಕೊಂತೆ ಮಿಕ್ಸಿ ತೆಗೆದಿನ ನೀರು ಪಾಡ್ದು ಹದ ದಪ್ಪ ಮಲ್ತೋ ನೋಡು ವರಾನಿ ಪಾಡ್ರೆ ಬಲ್ಲಿ ನೀರು ದಯಪನ ಮರುವಾಯಿ ಇಡ್ಲ ನಾವು ಬೇಯ್ಪದಿನ ಮರುವಾಯಿ ನೀರು ಇತ್ತಂಡು ಆಲ್ರೆಡಿ ಮರುವಾಯಿನ ಬೆಚ್ಚ ನೀರಿಡು ಮಂಜೋಲ್ ಬೊಕ್ಕ ಉಪ್ಪು ಪಾಡ್ದು ಯಾನು ಬೇಯ್ಪದೀತೆ ಅವಂತೆ ಚೂರು ಬಾಯಿ ಬುಡ್ನ ಮುಟ್ಟ ಬೇಯ್ಪೋಡು ಹಾಪುಂಡಮ್ಮ ಐಟು ಕಲ್ಮಶ ಎತ್ತಿನ ಪುರ ಪೋಡು ಇತ್ತೆ ನೀರ್ಲ ಪಾಡಿ ಯಾನು ವಾಶ್ ಮಲ್ದಿನ ಮಿಕ್ಸಿ ತೆಗೆದಿನ ಎತ್ತದು ಮರುವಾಯ್ದ ಸುಕ್ಕ ಮಲ್ದೆ ಯಾನು ಅವಂತೆ ಮಲ್ಲ ಮರುವಾಯಿ ಇತ್ತೆ ನಂಚಾದೈತ ಚಾಕುಡಿ ಯಾನೈತ ಬಾಯಿನ ಬುಡ್ಪದ ಅಂಚ ಪಾಡ್ದಿತ್ತೆ ಒಂದೇಟು ಒಂಜಿ ಮರುವಾಯಿ ಬಿಸಲೆ ತುಂಬ ಹಾಪುಂಡು ಐಕಾಯ್ತ ಒಂಜಿ ಓಡು ಕಲೆ ಒನ್ಲೆ ಯಾನು ಒಂಜಿ ಓಡು ಕಲೆತೆ ಇತ್ತೆ ಕುಡೊಂತೆ ನೀರು ಪಾಡಿ ಯಾನು ಅಂತೆ ಜಾಸ್ತಿ ಪಾಡ್ದುಜಿ ಬಾಯಿ ಬಣ್ಣಾಗ ಮರುವಾಯ್ದ ನೀರ್ಲ ಪಾಡ್ರೆ ಉಂಡು ಅಂತೆ ಉಪ್ಪು ಪಾಡಿ ಯಾನು ಕಲ್ಲುಪ್ಪು ನಿಕ್ಕುಲು ಪೊಡಿ ಉಪ್ಪುಲಾವು ಪಾಡೊಂಡೆ ಇತ್ತೆ ಸಮಾದ ಮಿಕ್ಸಪ್ ಅದು ಸಮ ಕೊದ್ದಿಯರ ದೀಕ ಒಂದೇನು ಉಪ್ಪು ಹದ ಪಾಡ್ಲೆ ದೇಪನ ಮರುವಾಯಿಗ್ಲ ಒಂಚೂರು ಪಾಡ್ದೆ ಯಾನು ಉಪ್ಪು ಬೊಕ್ಕ ಪುಂಡಿಗ್ಲ ಪಾಡ್ದುಂಡು ಮೂಲು ಉಪ್ಪು ಈತೆ ಪಾಂಡೆಯೋ ಬೊಕ್ಕ ಬೋಡಾಣ ನಮ್ಮ ಪಾಡೋನೊಲಿ ಇತ್ತೆ ಮುಚ್ಚಿತಿದ್ಯಾನು ಸಮ ಅರೆಪ್ಪು ಕೊದ್ದಿಯೋಡು ಸಮ ಅರೆಪ್ಪು ಕೊದ್ದಿದಾಯಿ ಸಮ ಕೊದ್ದಿದಂಡು ತೂಲೆ ಗುಳು ಕೊದ್ದಿದ್ದು ಕಮ್ಮೆನ ಬರೋಡವು ಎಂಚ ಮೀನಿಗೆ ನಮ್ಮ ಕೊದ್ದಿಯ ವಂಚನೆ ಕೊದ್ದಿಯಂಡು ಸಮ ಕೊದ್ದಿಯದಾಯಿನಿ ಮಿಕ್ಸಪ್ ಮಲ್ಪಲೆ ದಪ್ಪ ಒರಿ ಉಂಡು ಅಡಿಟ್ಟು ಪೂರ ಒಟ್ಟ ಓಡವು ಬೊಕ್ಕ ಸ್ಲೋದಿಲ್ಲ ಸಮ ಕೊದ್ದಿಯೋಡು ಅರೆಪ್ಪು ಮಾತ್ರ ಸಮ ಕೊದ್ದಿ ಜಿಡ ಅವು ಹಾಳಾಪುಂಡು ಪರಂಗುಂಡು ಇತ್ತೆ ಒಂದಕ್ಕೆ ಮರುವಾಯಿ ಪಾಡ್ಗ ನಮ್ಮ ಯಾನು ಆಲ್ರೆಡಿ ಪಂಡೆ ಒಂಜಿ ಕಡೆತೆ ಯಾನು ಕಲೆತೆ ಒಂದು ದಪ್ಪದಿ ಒಂದುಲ್ಲೆ ಮರುವಾಯಿ ಇಡ್ಲ ನೀರುಂಡು ಅವಂತೆ ಉಪ್ಪು ಮಂಜೋಲ್ ಪಾಡ್ದಿನ ಹೆಸರು ಅದು ಒಂಚೂರು ಕಪ್ಪ ಆತಂಡು ನೀರು ಆಯ್ತಾ ಬೊಕ್ಕ ಅರ್ಥದ ಪಾಡೋಡು ಜನ ಪೊಯ್ಯ ಮತ್ತು ಉಪ್ಪು ಉಂಡು ಐಟು ನಂಗೆ ಪೊಯ್ಯ ಮತ್ತು ಬಂಜಿ ಪೋಂಡ ಕೆಲವೆರೆಗೆ ಹಾಪುಜು ಮೇಯ್ಲ ಕೆಲವೆರೆ ಬಾಪುಂಡು ಕಿರುಂಬುಂಡು ಕೆಲವೆರೆ ಬೊಕ್ಕ ಮಸ್ತ್ ಪ್ರಾಬ್ಲಮ್ ಹಾಪುಂಡು ಇತ್ತೆ ಒಂತೆಂತೇನೆ ಮರುವಾಯಿನ ಪಾಡ್ಲಿ ಆಲ್ರೆಡಿ ಬೇಯ್ದುಂಡವು ಅಂಚಾದ ಅರೆಪು ಸಮ ಕೊದ್ದಿಂಡಾಡು ಮರುವಾಯಿ ಸಮದಲ್ಲ ಬೇಯೋಡು ಪಂದಿಜ ಆಲ್ರೆಡಿ ಬೇಯ್ದುಂಡವು ಹೊರ ಕೊದ್ಯದಿನ ಅವು ಬಾಯಿ ಬಿಡ್ರೆ ಹೆಸರು ಆದ್ರೆ ನಮ್ಮ ಮಣ್ಣು ಮಾತಾಯ್ತ ಪೋಡೊಂದು ಕೊದ್ಯವನು ಇತ್ತು ಈ ನೀರನ್ನು ತುಲೆ ಯಾನು ಮರುವಾಯ್ದು ಅರ್ಥ ಪಾಡೊಂದುಲ್ಲೆ ನೆಟ್ಟು ತುಲೆ ಎತ್ತು ಕಲ್ಮಶ ತಿಕ್ಕೊಂಡು ತುಲೆ ಇಂಚ ಪೊಯ್ಯ ಮತ್ತು ಇಟ್ಟು ಒರಿ ಉಣ್ಣು ಮುಟ್ಟ ಕಣ್ಣು ದಾರ್ಪೆ ಪತ್ತೊಂದು ಕಿನ್ಯ ಶೋಕ ಹಾಕೊಂಡು ಇತ್ತೆ ತುಲೆ ಲಾಯ್ಕಾದು ನಮ್ಮ ಕಲ್ಲಡಾಗ ಪನ್ನಾಗ ಅರೆಪ್ಪುನು ಮಿಕ್ಸಪ್ ಮಲ್ಪುಗ ನೀರೇ ಆಂಡು ನಾನು ಒಂದು ಕೊದ್ದಿದ್ದು ದಪ್ಪ ಅದು ಪುಂಡಿ ಪಾಡ್ನಾಗ ಹದ್ದು ಹಾಪುಂಡು ಬೊಕ್ಕ ಮಸ್ತ್ ಅರೆಪು ಮಲ್ಪರಲ್ಲಿ ಮೊರೆಪ ಮಲ್ಪೋಡು ಅವು ಏನು ಹಾಪುಂಡು ಮಸ್ತ್ ಅರೆಪು ಮಲ್ತಂಡ ಜ್ಯೂಸ್ದ ಲೆಕ್ಕ ಹಾಪುಂಡು ನಂಗೆ ಸೂಪರ್ ಲೆಕ್ಕ ಹಾಪುಂಡು ಆಂಡಿತ್ತೆ ನಾನು ಮುಚ್ಚಿ ದೀಪೆ ನಾನು ಒಂದು ಸಮ ಬೇಯಡು ತುಲೆ ಸಮ ಕೊದ್ದಿಂಡು ಗುಳು ಕೊದ್ದಿದ್ದು ಕಮ್ಮೆನ ಬರ್ಕೊಂಡು ಮರುವಾಯ್ದ ಕಜಿಪ್ ಒಂದೇಟ್ಲ ರಸ ಬೋಡಾಂಡ ಗೆತ್ತಿವೋಲಿ ಅಂತೆ ನಿಗಲಿಗೆ ಒಂದಲ ಮರುವಾಯ್ದ ಕಜಿಪ್ ಮಲ್ತಿ ಲೆಕ್ಕನೆ ಆಯ್ಕೆ ಪುಂಡಿ ಪಾಡ್ನು ಇತ್ತೆ ಪುಂಡಿ ಲಂಚಿಡ್ ಬೇಯ್ದುಂಡು ಲಾಯ್ಕಾದು ಮರುವಾಯ್ದ ಕಜಿಪುಲ ಲಾಯ್ಕಾದು ಕೊದ್ದಿದುಂಡು ಉಪ್ಪು ಮತ್ತು ತೂನ್ಲೆ ಈ ಸ್ಟೇಜುಡು
ಪುಂಡಿಗ್ಲ ಉಪ್ಪು ಪಾಡೋನು ಡಿಜಿಂಡ ಎಡ್ಡೆ ಆಪುಜಿ ನೆತ್ತಾನೆ ಉಪ್ಪು ಪುಂಡಿ ಒಯ್ಪುಂಡು ಪಂಡ ಅವಾತ ಎಡ್ಡೆ ಆಪುಜಿ ಪುಂಡಿ ಚಪ್ಪೆ ಚಪ್ಪೆ ಆಪು ಉಪ್ಪು ಒಂಚೂರು ಪಾಡುಂಡೆ ಅಂದೇನ ಬಜಿ ಚಪ್ಪೆ ಉಂಡು ಉಪ್ಪು ಇತ್ತೆ ಮಿಕ್ಸ್ ಅಪ್ ಮಲ್ಪುಗಲ ಆಯ್ಕಾದು ಕೊದ್ದಿಂಡು ನಾನು ಪುಂಡಿನ ಕಟ್ ಮಲ್ತದಿ ಓಡು ಕೈಟ್ಲ ಭಾಗ ಮಲ್ತದ ಆಪುಂಡು ಚಾಕೂಡ್ಲ ಆಪುಂಡು ಯಾನು ಮಲ್ಲ ಮಲ್ಲ ದೀತೆ ನಿಕ್ಕುಲು ಕಿನ್ನೆ ಬೋಡೋಣ ಕಿನ್ನೆ ಮಲ್ತದ ಪಾಡ್ಲೆ ಗೋಲಿದ ಲೆಕ್ಕ ಮಲ್ತದು ಆಂಡಿತ್ತೆ ಆಲ್ರೆಡಿ ಕೊಡೋಂತೆ ಕೊದ್ದಿಂಡು ಸಮ ಬೇಯ್ತಂಡು ಮಸ್ತ್ ಬೇಯ್ತಂಡು ಸುಣ್ಣದ ಲೆಕ್ಕ ಹಾಕೊಂಡು ಮರುವಾಯಿ ಈತ್ ಬೇಯ್ತಂಡು ಯಾವನು ಈ ಪುಂಡಿನ ಯಾನಿಂಚ 4 ಭಾಗ ಮಲ್ತದ ಈತೆ ಕೈಟ್ಲ ಹಾಕೊಂಡು ಚಾಕೂಡ್ಲ ಹಾಕೊಂಡು ಒಯ್ತೋನುಂಡವು ದೇಪನೆ ಅನ್ ಪುಂಡಿನ ಬೆಚ್ಚಲ ಮಲ್ತಜಿ ಅಂಚನೆ ಪಜ್ಜಿ ಸ್ಮೂತ್ ಉಂಡು ಆಯ್ನಾತ್ ಬೇಗ ಒಯ್ತೋನುಂಡು ಬಿಸಲೆಡೆ ತುಂಬ ಹಾಕೊಂಡಿತ್ತೆ ಬೊಕ್ಕ ಮಲ್ಲ ಬಿಸಲು ಇಜ್ಜೆನಡ ಬಿಸಲೆಡೆ ಮಲ್ಪಲೆ ಬಂದು ಮೀನ್ದ ಪೂರ ಕಜಿಪು ಪಣ್ಪೆರೆ ಅಂದು ಮುಂಚಿಲ ಬಿಸಲೆಡೆ ಮಲ್ಪುನು ಅಂಚ ಫುಲ್ ಆಂಡುಂದು ಬೊಕ್ಕ ಮಲ್ಲ ಬಿಸಲೆ ಇಜ್ಜಿಡ ಅಲ್ಯೂಮಿನಿಯಮ್ದ ಬಾಜನೋಡು ಮಲ್ಪೋಡು ಹಾಪುಂಡು ನಮ್ಮ ಮಲ್ಲ ಬೇತೆ ಇತ್ತಂಡ ಬಸಳೆದ ಮರವೈಲ ಮರಣಿ ಮಲ್ದೆಯನು ತುಲೆ ನೆಟ್ಟಿತೆ ಫುಲ್ ಆಂಡು ಒಂದು ಕೊದ್ದಿಯೋಡು ಸಮ ಕೊದ್ದಿಯೋಡು ನಾನು ಮಿಕ್ಸ್ ಅಪ್ಪ ಅದು ಅಡಿಟ್ಟು ಉಂಟುಂಡು ಮರುವಾಯಿ ಅವೇನಿಂಚ ಸೌಂಟೋಡು ಮಿತ್ತಕನ ಉಂಡು ನಮ್ಮ ಸಮ ಕೊದ್ದಿಯಾಡು ಅಡಿಗೆ ಕೊದ್ದಿದ್ದು ಪುಂಡಿದ ಉಲಾಯಿ ಮಾತ ರಸ ಒಯ್ತೋನುಂಡು ಅವು ತನ್ನಾತೆಗೆ ಏತ ನೀರಾಂಡಲ್ಲ ಬೊಕ್ಕ ಮುರೆಪ ಅದು ಲಾಯ್ಕ ಹಾಪುಂಡು ಗಟ್ಟಿ ಹಾಪುಂಡು ಇತ್ತೆ ಅನು ಮುಚ್ಚಿದೀಯೆ ಗ್ಯಾಸನ್ನು ಸ್ಲೋ ಮಲ್ತೆ ಅನು ತೂಕ 8 ಮಿನಿಟ್ ಕೊದ್ದಿಯುಂಡು ಎಂಚ ಹಾಪುಂಡು ತೂಕ ಮರವಾಯ್ದ ಲಾಯ್ಕ ಅದು ಕೊದ್ದಿಂಡು ಸುಮಾರು ಪೊರ್ತು ಕೊದ್ದಿಯಾನು ಸೌಂಟು ಮತ್ತು ಪಾಡ್ದು ಕಲಡವನ್ನು ಬಡ್ಚಿ ಹೊರ ಮಿತ್ತ ತಿರ್ತು ಅಡಿ ಇತ್ತ ಮಿತ್ತಿಗೆ ತರಡಾಂಡು ಪನ ಅಂಚ ಮಲ್ತರಡಾಂಡು ಅಡಿ ಹಿಡ್ದು ದೇಪನ ಅವಳು ಮರುವಾಯಿ ಅಡಿ ಇಟ್ಟುಪ್ಪುಂಡು ಅವು ತಿನ್ನತ್ತ ಅಂಚ ಅದು ಅಡಿ ಇಟ್ಟಿಪ್ಪುಂಡು ಪುಂಡಿ ಫ್ಲೋಟ ಒಂದು ಇಪ್ಪುಂಡು ಅಂಚ ತುಲಿ ಬಿಸಾಲೆ ಅಗೆಲದ ಪಸೊನ್ಲೆ ಒಂದೊಂತೆ ಕಿನ್ಯಾನೆ ಆಂಡು ಪುಂಡಿ ಮಸ್ತ್ ಹಾಪುಂಡು ಪಾಡ್ನಾಗ ಪುಂಡಿ ಜಾಸ್ತಿ ಪೊಡ್ಚಡ ಗೆತ್ತದಿಲ್ಲ ನಿಗಲೆ ಒಗ್ಗರಣೆ ಪಾಡೆಲ್ಲ ಹಾಪುಂಡು ಪುಂಡಿ ಒಂದು ತುಲಿ ಇಂಚಲ ಆಯ್ಕಾಂಡು ರೆಡಿ ಆಂಡು ನಿಗಲೆ ಇಷ್ಟ ಒಂದೇನು ಮಸ್ತ್ ರಿಕ್ವೆಸ್ಟ್ ಇತ್ತಣೊಂದು ಮಸ್ತ್ ಜನದ ರಿಕ್ವೆಸ್ಟ್ ಇತ್ತನು ಸ್ಟಾರ್ಟಿಂಗ್ ಜೆಸಿಂತಾ ನಜ್ರತ್ ಇಪ್ಪೊಡು ಮೋಸ್ಟ್ಲಿ ಯಾರು ಅಪ್ಪಾಗ ಎನ್ನ ಮರುವಾಯ್ತ ರೆಸಿಪಿ ಪಾಡ್ದಿನದನೇ ರಿಕ್ವೆಸ್ಟ್ ಮಲ್ದಿತ್ತೇರು ಬೊಕ್ಕವು ಮರುವಾಯಿಲ ಸಿಕ್ಕೋಡ ತಂಚ ಅದು ಲೇಟ್ ಆಂಡು ಪಾಡ್ನಾಗ ಸೊ ಏನೊಂತೆಂತೇನೆ ಪಾಡೊಂದು ಇಂಚೆನೆ ಜೋಕುಲ್ನ ಎಕ್ಸಾಮ್ ಮತ ಇತ್ತಂಡು ಅಂಚ ಅದು ರೆಸಿಪಿ ಪಾಡ್ನಾಗ ಲೇಟ್ ಆಂಡು ಅಂಚ ಆಂಡಿತ್ತೆ ರೆಡಿ ಆಂಡು ತುಳಿಯನ್ ಪುಂಡಿಲ ಮರುವಾಯ್ದ ಗಸಿಲ ಇಂಚನೆ ಪಾಡೊಂದುಲ್ಲೆ ರೆಡಿ ಆತೀನಿ ತೋಜ ಒಂದುಲ್ಲೆ ಇತ್ತದುಲೆ ದಪ್ಪ ಆತಂಡು ಪೂರ ಐತೊಟ್ಟಿಗೂ ಸಕ್ ಮಲ್ತೊಂದು ನಾವು ಪುಂಡಿ ರಸವನ್ನು ಐಕೆ ಆತ ನೀರು ದಿವೋಡು ಜನ ಜ್ಯೂಸ್ ಲೆಕ್ಕ ಅದು ರಸ ಜಾಸ್ತಿ ಪುಂಡಿ ಕಮ್ಮಿ ಆಂಡಲ್ಲ ಅವು ಜ್ಯೂಸ್ ಪರ್ಲೆಕ್ಕ ಹಾಪುಂಡು ನಂಗೆ ಸೂಪ್ ಪರ್ಲೆಕ್ಕ ಕೆಲವರಿಗೆ ಇಷ್ಟ ಹಾಪುಂಡು ಎಂಕಲೆಗಿಂಚ ಮುರೆಪ ಇಷ್ಟ ಹಾಪುಂಡು ಬೊಕ್ಕ ಒಂದು ನನ್ನಲ್ಲ ಗಟ್ಟಿ ಹಾಪುಂಡು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ಲ ಮಲ್ಪ್ಲೆ ವೇಣು ಶೆಟ್ಟಿಸ್ ವರ್ಲ್ಡ್ ಲೈಡ್ ಸಪೋರ್ಟ್ ಮಲ್ತೊಂದುಲ್ಲ ರಿಂಕ್ ಐಟ್ಲ ವ್ಲಾಗ್ಸ್ ಮತ್ತು ಪಾಡುವೇನು ಇತ್ತೆ ಒಂಚೂರು ಲೇಟ್ ಆಣಿ ನಾನು ಪಾಡ್ನಾಗ ಅಂಚ ಅದು ಸಪೋರ್ಟ್ ಮಲ್ತೊಂದು ಉಪ್ಪುಲಿ ನಿಕುಲು ನನ್ನ ಕಂಟಿನ್ಯೂ ಅದು ಪಾಡ್ರೆ ಟ್ರೈ ಮಲ್ಪೇನು ಇಟ್ಲ ವ್ಲಾಗ್ಸ್ ಮತ್ತು ಪಾಡ್ರೆ ಈಗ ರೆಡಿ ಮಲ್ತೊಂದುಲ್ಲೇನು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಮಲ್ತು ಶೇರ್ ಮಲ್ಪ್ಲೆ ಬೊಕ ಮಸ್ತ್ ಜನ ಎಂಕ್ ಇತ್ತೆ ಪಾಡೊಂದು ಇಜ್ಜರಕ್ಕೇನು ಬೇರೆನೋ ಗುರ್ತದಗುಲು ಅವು ಬೆಲ್ ಬಟನ್ ಪನ್ನಾಗ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಬೆಲ್ ಬಟನ್ ಆಲ್ ಮಲ್ಪ್ಲೆ ಅಪ್ಪಾಗ ನಿಗಲ್ಲಿ ನೋಟಿಫಿಕೇಶನ್ ಬರ್ಪುಂಡು ಪ್ರತಿ ಸರ್ತಿಲ ಅಂಚ ಅದು ನಿಕ್ಕುಲು ಅವೇನು ಪ್ರೆಸ್ ಮಲ್ತದು ನೋಟಿಫಿಕೇಶನ್ ಬರ್ಪುಂಡು ನಿಗಲಿಗ ಸೊ ಒಂದು ಟ್ರೈ ಮಲ್ತದು ಎಂಕ ಪನ್ಲೆ ಇತ್ತೆ ಮಸ್ತ್ ರೇರ್ ಒಂದೇನು ಮಲ್ಪುನು ಅಂಚನೆ ನಿಕ್ಕು ಸಪೋರ್ಟ್ ಮಲ್ಪೋರೆಂದೇನು ಥ್ಯಾಂಕ್ ಯು.